ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅರೋಮಾ ಆ್ಯಂಡ್ ಮೋರ್ ಫೀಚರಿಂಗ್ ಸೌಮ್ಯ. ಇನಿ ಎಂಕಲ್ ಇಲ್ಲಡೆ ಎಂಚ ಉಪ್ಪಾಡು ಮಂದಿರನ್ ತೋಜಪಾವೆ ಇಂಟ್ರೆಸ್ಟ್ ಇತ್ತಿನಗಲ ಫಸ್ಟ್ ಕಲ್ತ್ಪೋನಗಲು ಒಂದೆಂತೂದು ಟ್ರೈ ಮನ್ಪೊಲಿ. ಸೊ ಒಂದು ಮುಡಿ ಉಪ್ಪಾಡು ಉಂದೆಲ್ಲ ನಾನೆಲ್ಲ ಕಿಂಜೆ ಇಪ್ಪುಂಡು ಬಟ್ ಒಂದೆಲ್ಲ ಕರೆಕ್ಟ್ ಉಂಡು ಬೊಕ್ಕ ಮಸ್ತ್ ಎಡ್ಡೆ ಹಾಕೊಂಡು ಎಂಕಲ್ ಇಲ್ಲಡೆ ಎಂಕಲ್ ಅಮ್ಮ ಇಂಚ ಮಲ್ಪೊಂಡು ಪಂದು ತೋಜವೆ. ಮೇ ಬಿ ಎಂಕಲ್ಲ ದೊಡ್ಡಲ್ಲ ಇಂಚನೆ ಮಲ್ಪೊಂದಿದ್ದೀರು. ಸೊ ಬಲೆ ಎಂಚ ಮಲ್ಪೊಂಡು ಬಂದು ತೂದು ಬರ್ಕ ನಿಗಲಿಲ್ಲಡ ಒಂದು ಡಿಫ್ರೆಂಟ್ ಆಗಿಪ್ಪು ಅಥವಾ ಬೇರೆ ಬೇರೆ ಸ್ಟೈಲ್ ಎಲ್ಲ ಮಲ್ಪುರಿಗೆ ಅವು. ನೆಕ್ಸ್ಟ್ ಬರ್ತದೆ ಒಂದು ತುಲೆ ಒಂಜಿ 20-25 ದಿನ ದಿಂಚಿ 2 kg ಉಪ್ಪು ಪಾಡ್ದು ನಾನು ಇತ್ತಿದ್ದಿನ ಕುಕ್ಕುದ ಮುಡಿ ನೆಟ್ಟೊಂಜಿ ಅಂದಾಜು 500 ಕುಕ್ಕುದ ಮುಡಿ ಒಂದಿಗೆ ಕಾಲಿ ನೆಕ್ ನೀರು ಮತ್ತು ದಾಲ ಪಾಡ್ದು ಜೀರು ಕಾಲಿ ಉಪ್ಪು ಕರದು ಇಂಚಾತಿ ಇನ್ನೊಂದು ಕಲ್ಲು ಉಪ್ಪು ಪಾಡ್ರೆಗ ಪುಡಿ ಉಪ್ಪತ್ತು. ಸೊ ಮುಡಿ ಪೂರ ಇಂಚ ಉಪ್ಪುನ ಅಬ್ಸಾರ್ಬ್ ಮಾಡ್ತದೆ ಇಂಚ ಚೇಂಟೊಂದು ಬಂದ್ಬಿಡ್ದ ಅಂಚ ಹಾಕ್ತಾನೆ ಪೂರವೆಲ್ಲ ಇಸೆ ಕ್ಲೀನ್ ಮಾಡ್ತದೆ ಗೆತ್ತಿಗೆ ಒಂದಿರು ಉನ್ನಿ ನಿತ್ತಿನಿಗೆ ದಾದ ಮಾಡ್ಕೊಡು ಪಂಡ. ನೆಕ್ಸ್ಟ್ ನುಂಗಾಯಿದೆ ತುಂಡು ಇಂಕಲ್ 2 ಡಬ್ಬಿಗೆ ಪಾರ್ದಿ ಇತ್ತೇರು ಒಂದು ಪಂಚ ಡಬ್ಬಿ ಆಲ್ರೆಡಿ ತುಯ್ಯರತ್ತ. ನೆಕ್ಸ್ಟ್ ಬರ್ತದ ನುಂಗ ತೀರೋಡು ತುಂಬು ನಿಗಲೀನ ಮಾಡ್ಕೊಡು ಪಂಡ. ಉಪ್ಪು ನೀರು ಸಪ್ರೇಟ್ ಕೊದ್ದೆದಿಯೋಡು 1 kg ಉಪ್ಪು 2 ಲೀಟರ್ದ ನೀರು 6 ಲೀಟರ್ ತಗ್ಗ ಮುಟ್ಟ ಕೊದ್ದೆದಿಯೋಡು. ಈಗಲೇ ಸೇಮ್ ಓಲ್ಡ್ ಉಪ್ಪುಲ ಯೂಸ್ ಮಾಡ್ಕೊಳ್ಳಿ ತುಲೆ ಒಂದು ಓಲ್ಡ್ ಉಪ್ಪು ಏತು ಉಪ್ಪು ಪಂಡ ಅಡಿಟ್ ಉಪ್ಪು ಉಂತೋಡು ಆತ ಉಪ್ಪುದಾತು ಪಾಡ್ದಿ ಬಿತ್ತೇರು. ಒಂದೇ ತಾದ ಮರಕ್ಲ ಪಾಡೋಲಿ ಅವ ಎಂಕಲ್ ಕೆಲವರು ಒಂದೇನು ಯೂಸ್ ಮಾಡ್ತಾರೆ ಬಟ್ ಎಂಕಲ್ ಯೂಸ್ ಮಾಡ್ತದೆ ನಿಜ. ಅವು 2 kg ಉಪ್ಪು ಸಪ್ರೇಟ್ ಎಂಕಲ್ ಸಪ್ರೇಟ್ 2 ಲೀಟರ್ ನೀರಿಗೆ ಕೂಡ ಉಪ್ಪು ಪಾಡ್ದು ದೀತ 1 kg ಉಪ್ಪು ಪಾಡ್ದು ಕೊದ್ದೆ ಅದು ದೀತ. ಒಂದೇನು ನಿಮಗೆ ದುಮ್ನಾನೆಲ್ಲ ಮಲ್ತದಿವಲ್ಲಿ ಉಪ್ಪು ನೀರು ಇಚ್ಚಿದ ಏನು ಹಾಕೊಂಡು ಪಂಡ ಚಪ್ಪೆ ಆಯ್ರಿಗೆ ಮಸ್ತ್ ಟೈಮ್ ತಗೊಂಡು ಇಚ್ಚಿನ ನಿಮಗೆ ಅರ್ಲಿ ಮಾರ್ನಿಂಗ್ ಒಂದು ಉಪ್ಪಾಡು ಪಾಡಿನ ಪ್ರಾಸೆಸ್ ಸ್ಟಾರ್ಟ್ ಮಾಡ್ತಿಲ್ಲ ನೈಟಿಗೆ ಎಂಡ್ ಹಾಕೊಂಡು ಒಂದೇನು ನಿಮಗೆ ಕಾಟನ್ ಕುಂಟುಡು ಜೊಂಬುಡು ಮತ್ತು ಪಾಡಡೆ ಇಲ್ಲದುಲ್ಲ ಇಡೆ ನುಂಗದಿಲ್ಲ ತುಲೆ ಇಂಚ ಒಂಜಿ 5 to 6 hours ನುಂಗದ್ಬಿಲ್ಲ ಅವು ಕಾಟನ್ ಕುಂಟು ಪಾಡೋದು ಮಾತ್ರ. ಸೊ ಅವು ಐತೆ ಎಕ್ಸೆಸ್ ವಾಟರ್ ಇತ್ತು ನಂಗೆ ಹಾಕೊಂಡು ಬೊಕ್ಕ ತುಲೆ ಮುಲ್ಪ ಕಪ್ಪು ಮುಡಿ ಮಟ್ಟ ಉಂಡ ಅವೇನು ಸಪ್ರೇಟ್ ಅವೇನು ಪಡ ದಕ್ಕುಜ ಬೇತೆ ಡಬ್ಬಿಗೆ ಪಾಡ್ದೀಪ ಎಡ್ಡೆ ಇಜಿಟ ಅವು ಎಡ್ಡೆ ಮುಡಿ ತೊಟ್ಟುಕು ಹಾಳು ಮುಡಿ ಸೇರಿನ ಅವು ಹಾಳು ಹಾಕೊಂಡು ಬೊಕ್ಕ ಒಂತೆ ಕರದ್ಲಕ್ಕ ಇಪ್ಪುಂಡು ಪಂಡ ಕೆಲವು ಮುಡಿ ಹಾಳದು ಉಪ್ಪು ನೀರು ಜಾಸ್ತಿ ಅದು ಕರದಿಪ್ಪುಂಡು ಅಂಚಾಯಿರ್ಬೋದು ಅವೇನು ಮತ್ತೆ ನಿಗ್ಲ ಸಪ್ರೇಟ್ ಆರಾಮ್ಸೆ ಗೆತ್ತದಿ ಹೊಡ್ತುಲೆ ತೋಜೊಂದುಂಡತ್ತೆ ನಿಗಲಿಗೆ ಬ್ಲ್ಯಾಕ್ ಎಂಚ ಉಂಡು ಪಂದು ಕ್ಲೀನ್ ಇತ್ತಿನ ಮುಡಿ ಮಾತ್ರ ಒಂದು ಇಂಪಾರ್ಟೆಂಟ್ ಒಂದು ಟೈಮ್ ಸ್ಪೆಂಡ್ ಮಾಡ್ತದೆ ಗೆತ್ತದಿಲ್ಲ. ಅವೆನ್ನಿಗ್ಲ ಡೈಲಿ ಯೂಸ್ಗೆ ಸಪ್ರೇಟ್ ಡಬ್ಬಿಗೆ ಪಾಡ್ದು ಕಿಂಜ ಡಬ್ಬಿಗೆ ಪಾಡ್ದ ದೀವನೊಲಿ. ಸೊ ಡೈಲಿ ಯೂಸ್ ಮಾಡ್ಕೊಳ್ಳಿ. ಯಾನು ಅಂಚನೆ ಒಂಚನೆ ತಿನ್ನುತ್ತುಯ್ಯ ಮಸ್ತ್ ಟೇಸ್ಟ್ ಇಪ್ಪು ನನಗೆ ಇಷ್ಟ ಮಸ್ತ್ ತುಲೆ ಎಂಚೊಂಡು ನಾನು ಸಮ್ ಟೈಮ್ ಆಯ್ತು ಒಳ್ಳೆ ಈಗ ಕೋಣಿಲ್ಲ ತಿಂತೆ. ನೆಕ್ಸ್ಟ್ ಬರ್ತದೆ ಐಟಮ್ಸ್ ಬರ್ತುಲೆ ಎಂಕಲ್ ಕಾಟಿ ಮೆಣಸು ಊರು ಮೆಣಸು ರಡ್ಡಿಲಗೆ ತಂದ ಬೊಕ್ಕ ಒಂದೇನು ಪೂರ ನುಂಗದಿ ಉಳಿದು ಮಂಜುಲು ಸಾಸ್ಮೆ ಪೂರ ಒಂದು ಮಂಜುಲೆ ಅಂತ ಆಯ್ತು ತೋಜೋನು ಇಪ್ಪು ಮೇಡಮ್ ಎಂಕಲ್ ಇಲ್ಲಡೆ ಮಲ್ದಿನ ಮಂಜುಲವ ಅವೇನು ಡ್ರೈ ಮಲ್ತದು ಬೊಕ್ಕ ಮಿಲ್ಲಿಗೆ ಹೋದು ಪೊಡಿ ಮಲ್ತದ ಪಸ ಇತ್ತು ಕಲರ್ ತುಲೆ ಟೆಕ್ಸ್ಚರ್ ತುಲೆ ಬೊಕ್ಕ ಸ್ಮೆಲ್ ಎಲ್ಲ ಡಿಫ್ರೆಂಟ್ ಆದುಂಡು ಆಲ್ವೇಸ್ ಗೊತ್ತಿತ್ಲಕ್ಕ ಅಂಗಡಿ ಇಟ್ಟು ಮತ್ತು ಕೆಮಿಕಲ್ ಮಿಕ್ಸ್ ಇಟ್ಕೊಡು. ಸೊ ನೆನ್ನೆ ಪೂರ ಒಟ್ಟು ಮಲ್ತದು ಸಾಸಿವೆ ಮೇಲೆ 1/2 kg ಅಲ್ಪ ಪಾಡ್ದೆ ಬೊಕ್ಕ ಡಿಸ್ಕ್ರಿಪ್ಷನ್ಲ ಪಾಡ್ದಿತ್ತು ತುಲೆ ಊರ್ದ ಮುಂಚೆ ಲಾಯ್ಕ್ ಘಾಟ್ ಜಾಸ್ತಿ ಇಪ್ಪು ಬಣ್ಣ ಖಾರ ಜಾಸ್ತಿ ಇಪ್ಪು ಮಕ್ಕ ಎಡ್ಡೆ ಇಪ್ಪು ಕಲರ್ಲ ಅಂಚೆ ಇರ್ಬೋದಿತ್ತು ನೀನು. ಸೊ ಡಿಸ್ಕ್ರಿಪ್ಷನ್ಲ ಪಾಡ್ದೆ ನಿಗಲಿಗೆ ಅಲ್ಲಿ ಪಾಪಪ್ಲ ಬತ್ತಿಪ್ಪುಡು ಟೆಕ್ಸ್ಟ್ದು ಪೂರ ಪಜ್ಜಿ ಒವೇನು ಒಂದು ಮಂತ್ರಿಜಿ ಎಡ್ಮ ದಿನ ನುಂಗ ಹೊಡ್ ಮಾತ್ರ ಅದಾಯಪ್ಪ ನಾವು ಕರೆಕ್ಟ್ ನುಂಗುದಿಪ್ಪುಡು ಉಪ್ಪಾಡು ಹಾಳಾಯಿರ ಬಲ್ಲಿ ಅಂತ ಮಸ್ತ್ ದಿನ ಓಡದ ಬೊಕ್ಕ ಬೆಳ್ಳುಳ್ಳಿ 1/4 kg ಅದು ಚೂಲಿಗೆ ಎತ್ತದಿ ಓಡೋಯ್ತು. ನೆಕ್ಸ್ಟ್ ಬರ್ತದೆ ಒಂದೇನು ಕೆಲವರು ಗ್ರೈಂಡರೆಲ್ಲ ಮಿಕ್ಸ್ ಮಾಡ್ತಾರೆ ಇಂಕಲ್ ಫಸ್ಟ್ ಮಿಕ್ಸಿ ಪೊಡಿ ಮಾಡ್ತಾನೆ ಅವ. ನೆಕ್ಸ್ಟ್ ಪ್ರಾಸೆಸ್ ತೋಜಪ್ಪವೆ ಒಂದು ಉಪ್ಪು ನೀರು ಕಲ್ಲು ಉಪ್ಪುಡು ಆಲ್ವೇಸ್ ಗೊತ್ತಿತ್ಲಕ್ಕ ಕಜಾವ್ ಇಪ್ಪುನು ಅಂಚ ಇರ್ಬೋದು ಹೊರನಿಗೆಲ್ಲ ಅರ್ತೊಂಡೆವು ನೀರನ್ನು ಅದ ಕ್ಲೀನ್ ನೀರು ತಿಕ್ಕೊಂಡು ಅವೇ ನೀರು ಯೂಸ್ ಮಾಡ್ಕೊಂಡು ಒಂದು ತುಲೆ ಪೂರ ಮಂಜುಳು ಸಾಸಿವೆ ಮುಂಚಿ ಈತು ಪಾಡ್ದು ಕಡೆ ಒಂದಿನ ಫಸ್ಟ್ ಮಿಕ್ಸಿಗೆ ಒಕ್ಕ ನೀವು ಗ್ರೈಂಡರ್ಲ್ಲ ಮಿಕ್ಸ್ ಮಾಡ್ತೀವಿ ಕೆಲವು ಮಿಕ್ಸಿಲ್ಲ ಮಾಡ್ತೀವಿ ಮಿಕ್ಸಿಡ್ ಮಸ್ತ್ ಒಂದು 4-5 ಮಿಕ್ಸಿ ಪಾಡೋಡು ಹಾಕೊಂಡು ಅಂಚೆ ಇರ್ಬೇಕು ನಮ್ಮ ಕಡೆ ಒಂದು ಕಲ್ಲಡು ಮಿಕ್ಸ್ ಮಾಡ್ಕೊಂಡು ನೆಕ್ ನಿಗಲು ಸಪ್ರೇಟ್ ನೀರು ಪಾಡ್ರೆ ಇಜ್ಜಿ ಆಲ್ವೇಸ್ ಗೊತ್ತಿತ್ಲಕ್ಕ ಉಪ್ಪಾಡ ಮಸ್ತ್ ಲೈಕ್ ವರ್ಷಾನ್ಗಟ್ಲೆ ದೀಪಿನ ಅಂಚ ಇರ್ಬೋದು ಓನ್ಲಿ ಬಾಯ್ಲ್ ಸಾಲ್ಟ್ ಕೊಲ್ಟಕ್ಕೆ ಪಾಡೋ ನಿಗಲು ಒಂದೇನಿತ್ತೆ ಸ್ಲೋ ಅದು ಒಂದೊಂದೇ ಮಿಕ್ಸ್ ಪೊಡಿ ಪಾಡೊಂದು ಮಿಕ್ಸ್ ಮಾಡ್ಕೊಂಡು ನೀರು ಬೊಕ್ಕ ಉಪ್ಪು ನೀರು
ಆತೆ ಇಪ್ಪು ನಿಗಲಿ ಒಂದು ಬೋಡಂಡ ಎಕ್ಸ್ಟ್ರಾ ಒಂತೆ ಒಂಜಿ 1/4 ಲೀಟ್ರ್ದು ಅದು ಎಕ್ಸ್ಟ್ರಾ ದಿವೊಂಡೆ ಕೆಲವು ಸಲ ಅವು ಮಸಾಲ ನೀರನ್ನು ಜಾಸ್ತಿ ಒಯ್ತೊಮ್ಮಳು ಸೊ ಸಪ್ರೇಟ್ ಅದು ಬೋಡಂಡ ಎಕ್ಸ್ಟ್ರಾ ಕೊದ್ದಿಯಾದ ದಿವೊಂಡೆ ನಿಗಲು ದುಂಬೆ ಐ ತೊಟ್ಟುಗೆ ಇಚಿರ ನಿಗಲಿ ಕೊಲ್ಲಂಡ ಕೆಲವರಿಗೆ ನೀರು ಬೋಡಾಪುಂಡು ಕೆಲವರಿಗೆ ಗಟ್ಟಿ ಮಲ್ತೊಂಬಿರು ಸೊ ಟೆಕ್ಸ್ಚರ್ ನಿಗಲಿಗೆ ಎಂಚ ಬೋಡ ಅಂಚತುದು ಮಲ್ತೊನ್ನೆ ಬಟ್ ಚಪ್ಪೆ ನೀರು ಮಾತ್ರ ತತ್ತದ್ಲ ಪಾಡಡೆ ಉಂದೆತ ಮಸಾಲ ತೋನಗನೇ ಉಂದಾಪುಣದ ಖುಷಿ ಆಪುಂಡು ಉಪ್ಪಡು ಎರೆಗೆರೆಗೆ ಇಷ್ಟ ಬಂದಿಂಗ್ ಕಮೆಂಟ್ ಸೆಕ್ಷನ್ ತೆರಿಪಲೆ ಬೊಕ್ಕ ನಮ್ಮ ಬೇತೆ ಬೇತೆ ಸ್ಟೈಲ್ ಅಂಗಡಿ ತಿಕ್ಕುಣಿಂಗ್ಲೆ ಇಟ್ಟು ಆಯಿಲ್ ಇಪ್ಪುನು ಒಂದು ನೆಟ್ ಆಯಿಲ್ ಮತ್ತು ಪಾಡು ನಿಂಚಿ ಬೊಕ್ಕ 8 ವರ್ಷದ ಬೊಕ್ಕ ಉಪ್ಪಾಡು 8 ವರ್ಷ ದೀಪತ ಆತು ಜಾಸ್ತಿ ಟೇಸ್ಟ್ ಬರ್ಪುಂಗೆ ದುಂಬುದಾಗ ಮತ್ತು 3 ವರ್ಷ 4 ವರ್ಷ 5 ವರ್ಷ ಬರದಿ ಒಂದಿತ್ತೀರ ಅದಾಗ ಮಸ್ತ್ ಟೇಸ್ಟ್ ಬರ್ಪುಂಡು ಬೊಕ್ಕ ದಾಲ ಕೈ ಪಿಪ್ಪನ್ನದಾಗ ಬರ್ಸಬೂರ್ನಾಗ ಇಂಕಲಿಗೆ ದಾಲ ಬೋಡಂದಿಜ್ಜಿ ಇತ್ತೆ ಸೆಕೆಗ್ಲ ಗಂಜಿ ಉಪ್ಪಾಡು ಭಾರಿ ಎಡ್ಡೆ ಇಚ್ಚಿದ ಕರ್ಡ್ ಉಪ್ಪಾಡು ಪಾಡೊಂದು ಇತ್ತನ ಭಾರಿ ಎಡ್ಡೆ ಇಲ್ಲ ಮಲ್ತೊಂಡ ಟೇಸ್ಟಿಲ್ಲ ಇಪ್ಪುಡು ಬೊಕ್ಕ ಉಪ್ಪಾಡು ಮಸ್ತ್ ಹೆಲ್ದಿ ಬೆನಿಫಿಟ್ಲ ಉಂಡು ಅಂಡ್ ಜಾಸ್ತಿ ತಿಂటే ಪಂದೆ ಬಾಡಿ ಹೀಟ್ ಆಗೋನು ಏತ್ ಒಂಜಿ ಮುಡಿ ಒಂತೆ ರಸ ಪಾಡೋನು ನಸ್ ಮಲ್ತನ್ನ ಭಾರಿ ಎಡ್ಡೆ ಜೀವಗು ನೆಕ್ಸ್ಟ್ ಬತ್ತದು ಮಿಕ್ಸ್ ಮಲ್ಪನಾಗ ಒಂಜಿ ಪ್ಲಾಸ್ಟಿಕ್ ಕವರ್ ನಾನು ಯೂಸ್ ಮಾಡ್ಲೆ ಇಜಿರ ಸೌಂಡ್ ಯೂಸ್ ಮಾಡ್ರೆ ಇಜಿರ ಕೈ ಫುಲ್ ಡೇ ಉರಿಯೋನು ಇಪ್ಪುನು ಎಂಕಲ್ ಮುಲ್ಪ ತುಲೆ ಒಂಜಿ ಚಿಪ್ಪೆ ಇತ್ತು ನಾವೇನು ಯೂಸ್ ಮಾಡಿದ್ದ ನೆಕ್ಸ್ಟ್ ಪೂರ ಮಿಕ್ಸ್ ಮಲ್ತದ ನೀರು ಗೆತ್ತೊಂಡ ಅಂಡ್ ಇತ್ತೊಂದು ಡ್ರೈ ಆತಿನ ಕುಕ್ಕುದ ಮುಡಿ ಒಂದು ಮಸ್ತ್ 100% ದಾಲ ಡ್ರೈ ಆವೊಂದು ಎಕ್ಸೆಸ್ ವಾಟರ್ ಪೋಣು ಸೇಯಾತೆ ತುಳೆ ನೆನ್ನಿನ ಕ್ಲಿಂಚ ಮಿಕ್ಸ್ ಮಾಡ್ತದಿಲ್ಲ ನೆಕ್ಸ್ಟ್ ಬೆಳ್ಳುಳ್ಳಿ ಚೂಲಿ ಅನ್ನೋ ಪಂಡದ ಗೆತ್ತಿ ಒಂದು ಬಂದು ಅವೇನು ಮುಲ್ಪ ಗೆತ್ತಿ ಒಂದಿಲ್ಲ ಒಂದೊಂತೆ ಬೆಳ್ಳುಳ್ಳಿ ಮಲ ಇತ್ತಿನ ಬೇಗ ಬೇಗ ಹಾಕೊಂಡು ಇಜಿನ ಒಂತೆ ಬಂಗೊಂಡು ನೆಕ್ಸ್ಟ್ ಬರ್ತದ ಉಪ್ಪಡು ಕಡೆ ರೀತಿನ ಮಸಾಲಾಗ ಡ್ರೈ ಮಲ್ದಿನ ಪೂರ ಕುಕ್ಕುದ ಮುಡಿ ಪಾಡೊಂದಿದ್ದೀರ ಕರೆಕ್ಟ್ ಅದು ಮಲ್ಲ ಬಾಚನೆಗೆ ತುಂಬಿದ್ದಿಲ್ಲ ಒಂದೇನು ಪಾಡ್ದಿದ್ದು ಎಂಕಲು ನೆಕ್ಸ್ಟ್ ಭರಣಿಗೆ ಪಾಡೊಂದಿಲ್ಲ ನಾವೇನು ತೋಜಪಾವೆ ಏಕೆತ್ತೆ ತೋಜನನ್ನದ ಒಂದಕ್ಕೆ ನೆಕ್ಸ್ಟ್ ಬೆಳ್ಳುಳ್ಳಿ ಓವರ್ ಬೆಳ್ಳುಳ್ಳಿ ಪಾಡ್ರಿಗೆ ಬಲ್ಲಿಗೆ ಆಯಿತು ಬೆಳ್ಳುಳ್ಳಿಗೆ ಸ್ಮೆಲ್ ಬರ್ಪುಂಗೆ ಸೊ ಎಂಕಲ್ ಎಂಚ ಮೆಷರ್ಮೆಂಟ್ ಮಾಡ್ತಿದ್ದ ಕರೆಕ್ಟ್ ಮೆಷರ್ಮೆಂಟ್ ಯಾನ್ ವಿಡಿಯೋ ರನ್ನವನಗಳ ಪಾಪಪ್ ಉಂಡು ಅಂಚನಿಗಲಿ ಕನ್ಫ್ಯೂಷನ್ ಇತ್ತನ್ನ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಲ ತೋಲಿ ಅಲ್ಪಲ್ಲ ಪಾಡ್ದೆ ನೆಕ್ಸ್ಟ್ ಒಂದು ಪೂರ ಕರೆಕ್ಟಾಗಿ ಮಿಕ್ಸ್ ಅಂಡ್ ಐಕಿತ್ತೆ ಬೆಳ್ಳುಳ್ಳಿ ಪಾಡೋದಿಲ್ಲ ಬೆಳ್ಳುಳ್ಳಿ ತೂರಿಗೆ ಎಪ್ಪೊರ್ಲ ಉಣ್ಣತ ಮಲ್ಲಿಗೆ ಬೆಳಕೊಂಡು ಸೊ ಇತ್ತೆ ಪೂರ ಏತು ಬೆಳ್ಳುಳ್ಳಿ ನಮ್ಮ ಫುಲ್ ಹೌದಲ್ಲ ಕಟ್ ಮಲ್ಪಿರ ಪೂರ ಇಜ್ಜಿ ಡಿ ಒಂದು ಅಂಚ ಕಟ್ಟಾಣದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಸೊ ಈ ಬೆಳ್ಳುಳ್ಳಿನ ಇಂಚೆ ಮಲ್ತದ ಮಿಕ್ಸ್ ಮಲ್ತದ ಇದು ಈಗೆಲ್ಲ ಇಮಿಡಿಯೇಟ್ಲಿ ಯೂಸ್ ಮಲ್ಪೊಲಿ ಇಜಿರ ಬರ್ನಾಗ ಕೆಲವರು ಓಪನ್ ಮಾಡ್ತಿರ್ಬೇಕು ಮಧ್ಯೆ ಮಧ್ಯೆ ನಾವೇನಂತ ತೂವೊಂದು ಪೊಡಿ ಇಜಿರ ಐತ ಮಿತ್ರ ಅಂತ ಬೂಸ್ಟ್ದ ಲಕ್ಕ ಬತ್ತು ಕುಲ್ಲುಂಡು ಸೊ ಅಂಚೈರೆಪೋದು ದೀಂಡಲ ತೂವೊಂಡ್ಲೆ ನಿಗಲ್ಲ ಮಧ್ಯೆ ಇಜಿರ ಉಪ್ಪಾಡು ಹಾಳಾಪುಂಡು ಎಂಕಲಮ್ಮ 2 ವೀಕ್ ದುಂಬು ಸಪ್ರೇಟ್ ಅದು ಪಾಡ್ದಿತ್ತೆ ಕ್ವಿಕ್ ಉಪ್ಪಾಡು ಅಂಚೈರೆಪೋದು ನೆನೆ ಇಂಚು ತೂವೊಂದಿಲ್ಲ ಒಂದು ಭಾರಿ ಲಾಯ್ಕಾದಿತ್ತಂಡ ಸೊ ಟ್ರೈ ಮಾಡ್ತಿದ್ದು ಪಂಡ್ಲೆ ಎಂಚಾತನ ಪಂದು ವಿಡಿಯೋ ಇಷ್ಟ ಆಡ್ಲ ಪಂಡ್ಲೆ ನೆಕ್ಸ್ಟ್ ಹೂವಂಡ ವಿಡಿಯೋ ಕೂಡ ಕಮೆಂಟ್ ಸೆಕ್ಷನ್ ತೆರ್ಪಲ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ವಿಡಿಯೋ ಟೇಕ್ ಕೇರ್ ಬೈ ಬಾಯ್